ಒಂಜಿ ಮುಟ್ಟೆ. ಚಿರಾಗ ದಾದ ಕೊಡ್ಬೆ. ಒಂಜಿ ಲಾಲಿಪಾಪ್. ಹಾಂ, ಬೇತೆ? ಬೇತೆ ಆಪುಜಿ ತಿನ್ನರೆ. ಮುಖ ಸೆಟ್. ಹಾಯ್, ಗುಡ್ ಮಾರ್ನಿಂಗ್. ಎಂಚೆಲ್ಲರು ಮಾತಿರ್ಲ? ಇನಿ ಎಂಕ್ಲ ಸ್ಪೆಷಲ್ ಡೇ. ಎಂಕ್ಲ ಮದಿಮೆದ ವರ್ಷ, 13 ವರ್ಷ ಎಂಕ್ಲ ಮದ್ಮೆ. ಅದು ಅಂಚ ಮದ್ಮೆದ ವರ್ಷ ಪೂರ ಬ್ಲೇಸಿಂಗ್ ಮನ್ಪ್ಲೆ ಇಂದು. ಸೊ ದಾಯೆ ದೇವಸ್ಥಾನ ಪಿದಾಡಿ ಐತೆ ಅಲ್ಲ ಹಸ್ಬೆಂಡ್ಲ ಅಂಚ ತಾರು ವೈದ್ಯರು ಬರೋಡಾತ್ರೆ ಬೇಕಾಡುಲ್ಲೆರ್. ಎಂಕ್ ಕಟಿಲಿಗ್ಲ ಪೊಲಲಿಗ್ಲ ಪೋಡೊಂದು ಆಸೆ ಇತ್ತನೇನಿ. ಅಂಚ ಆಯ್ಜಿ ಪೋಯಾರ ಪಂಡ ಅರೆ ಚೂರು ಬಿಸಿ ಬೇಲೆಡ್. ಅಂಚ ಅಡೆಗೆ ಪೋಯರ ಆಯ್ಜಿ. ಅಂಚ ತುಕ ನಂದಾವರ ಪೋದು ಬರ್ಕ ಅಂದ್ ಪಂಡೆರಡ. ಪೊರ್ತಾನು ಗಂಟೆ ಅಂಡ್ 12 ಆತುಂಡು. ಇಂದು ನಲ್ಲ ಅರೆಗ್ ಪುರ್ಸೊತ್ತು ಆತುಜಿ. ಕಿನ್ಯಾರ್ಲ ಒಂಜಿ ಆನಿವರ್ಸರಿಗೆ ದೀದಿನ ಸಾರೆ ದೆಪ್ಪೊಡು ಇತ್ತುಂಡು. ಬರ್ಸದ ಪಂಡ್ದ್ ಬೊಡ್ಚಿಂದು. ಅಂಚ ಅಂಚ ಚೂಡಿ ಮುರಣಿ ದೆತ್ತಿನಿ. ಎಂಚ ಉಂಡು? ಶೋಕುಂಡೆ. ಸೊ ಮಲ್ಲಿಗೆ ಉಂಡು. ಯಾನ್ ಕೋಡೆ ಮಲ್ಲಿಗೆ ಕನತಿತ್ತೆ ದೇವರಿಗೆ ಪಾಡ್ಯಾರ. ಇನ್ನಿ ಪಾಡ್ಯಾರ. ಮಲ್ಲಿಗೆ ಉಂಡು, ಮಲ್ಲಿಗೆ ದೀವಡತ್ತು ನಾನು ದೇವರಿಗೆ ಪಾಡ್ದೆ. ಇನಿ ಎಂಕ್ಲ ಆನಿವರ್ಸರಿ ಲೆಕ್ಕಡ್ ಒಂಜಿ ದೇವರಿಗೆ ಫಸ್ಟ್ಗೆ ದೇವರೇನ ಒಂಜಿ ಕೈ ಮುಗ್ಗಿದು ಪೂರ ಎಂಕ್ಲ ದಾಂಪತ್ಯ ಜೀವನ ನನ್ನಲ್ಲ ಎಡ್ಡೆ ರೀತಿಡ್ ಪಾಡು ಪಂಡದು ಫಸ್ಟ್ಗೆ ದೇವರಿಗೆ ಪೂರ ಕೈ ಮುಗ್ಗಿದು ಪೂ ಪೂರ ಪಾಡ್ದು ತ್ಯಾನ ಒಂಜಿ ದೀಯ ಎಂಕ್ ಒಂತುಂಡು ದೀಕ. ಅಂಚ ಕ್ಲಿಪ್ಪು ನಾಟು ಕ್ಲಿಪ್ಪು ತಿಕ್ಕು ಜೀವನ. ಅಂಚ ಸೊ ಯಾನ್ ರಡ್ಡ್ ದಿನ ಆಂಡ್ ವ್ಲಾಗ್ ಪಾಡಂದೆ ಗೈಸ್. ವ್ಲಾಗ್ ಪಾಡುವೇನು, ಎಂಕ್ ಐನ್ ಅಪ್ಲೋಡ್ ಮನ್ಪೆರೆ ಆಪುಜಿ, ಟೈಮ್ ಇಜ್ಜಿ ಅಪ್ಲೋಡ್ ಮನ್ಪೆರೆ. ಅಂಚ ಕ್ಲಿಪ್ಪು ನಾಡುನು, ಕ್ಲಿಪ್ ಇಜ್ಜಿ, ಕ್ಲಿಪ್ ಇಜ್ಜಿ. ಇದೆಲ್ಲ ಪುಚ್ಚೆ ಗೊತ್ತುನ. ಅಂಚ ಮಲ್ಲಿಗೆ ದೀಕಂದು ಮಲ್ಲಿಗೆ ಕಡೆ ಕನಸಿನ ದೀನಿ. ದೇವಸ್ಥಾನಕ್ಕೆ ಹೋಗ್ಬೋದು, ಒಂಚೂರು ದೀಕಂದು. ಸೊ ತೂಕ ಪಿದಡ್ಗ ಅತ್ತೆ ಬರೋಡಾತ್ರ ಆರ್ ನನ್ನ ಪಿದರೋಡಾತ್ರ ಏತ್ ಪೊರ್ತಾಪುಂಡ ಬನ್ನಗ. ಅಂಚ ಆಂಟಿ ಪಿದರ್ದು ರೆಡಿ ಆಯೆ. ತೂಕ ಬೊಕ್ಕ ನಿಕ್ಲು ತೋಜಿಪಾವೆ. ಎಂಕ್ಲ ಇಂತ ವ್ಲಾಗ್ ಕಂಟಿನ್ಯೂ ಮಲ್ಪುವೆ. ಫುಲ್ ಗಮ್ಮತ್ ಪೂರ ಇಲ್ಲ ಮಂತಿಜಿ. ಎನ್ನ ಮಗೆ ಪನೊಂದುಲ್ಲೇನು ಹೋಟೆಲ್ಗೆ ಪೋಯಿನ. ಅಂಚ ತೂವೊಡು ಬಯ್ಯಾನ ತೂವರೆ ಎಂಚಿನ ಆಪುಂಡು ಗೊತ್ತುಜಿ. ತೂಂಡ ತುಕ ದಾದ ತೋಜಿಪಾವೆ ನಿಕ್ಲೆ. ಬಿಲ್ಲಿ ಅಕ್ಕಗ್ ತುಲಿ. ಬಿಲ್ಲಿ ಅಕ್ಕತ್ತು, ಬಿಲ್ಲಿ ಅನ್ನಿ. ಬಿಲ್ಲಿ ಕುಲ್ದಿದ್ದಿದೆ. ಉಬ್ಬು ಮೋನನ ಆಯ್ತಾ? ಉಬ್ಬು ಉಬ್ಬು ಹೌದಾನೆ. ಅಂಚ ಬಾತುದುನಿ ಅಂಚ ಅನ್ಬುದಾನೆ ಬಿಲ್ಲಿ ಬೋ. ಅವು ದಾದ ಗೊತ್ತುಂಡೆ, ರಾತ್ರೆ ಫುಲ್ ತಿರ್ಗುನು. ರಾತ್ರೆ ಎಂಕುಲು ಬೊಕ್ಕ ಪತ್ರ ಪಾಡುವ ಪಂಡದು, ಉಲಯಿ ಪಾಡುವ ಪಂಡದು. ಸೀದಾ ರಾತ್ರೆ ಸೀದಾ ಪೋಪುನಿ ಪಿದಯಿ. ಬರಿಯರ್ನೇ ಇಜ್ಜಿ. ವನಸಾಯಿ ಬೊಕ್ಕ ಪಿದಯಿ ಪೋದು ಕುಲೋನಿ. ಎಂಕ್ಲು ಎತ್ತುಂಡಲ ಬರಿಯರಿಜ್ಜಿ. ಇತ್ತೆ ಬೊಲ್ಪುಗು ಇಂಚಿನ ನಿದ್ರೆ ಇತ್ತೆ. ಕಣ್ಣು ಉಂಕುನೆ ಕಣ್ಣು ನಿದ್ರೆ ಇರ್ಪುಂಡು. ಜೆತ್ತಿತ್ತುನು ಕಾರ್ ಕುತ್ತ ಬಂದು ಜೆತ್ತಿತ್ತುನು. ಇಂಚ ತೂದು ಭಾರಿ ಜೋರು ಆತುಂಡು ಅವು. ಪೋದು ಬತ್ತದಾಂಡು ಬಚ್ಚಿದ್ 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 ಪೋಂಡು. ಸೊ ದೇವಸ್ಥಾನ ಚಾ ಸಾಕಾಂಡು ಪೋದಾನ. ಫೈನಲಿ ದೇವಸ್ಥಾನ ಪೋದು ಬತ್ತ. ಇಂಗ್ ಒಂಜಿ ದೇವಸ್ಥಾನ ಪೋಯಿ ನಂದಾವರಗ್. ಪಂಡ ಮೇರು ಫುಲ್ ಬೇರೆ ಬಿಸಿ ಉಂಡು, ಫುಲ್ ಆರ್ಡ್ರ್ ಉಂಡು. ಅಂಚ ಆದರೆ ಪೋಯೆರೆ ಆಯ್ಚಿ. ಅಂಚ ಅಲ್ಲಿ ಬೊಕ್ಕಲ ಎಂಕ್ಲು ಪೋಯಿನಿ ಮಧ್ಯಾಹ್ನ ಪೊರ್ತುಗನ ಪೂಜೆಗಾನ ಪೋಯಿನಿ. ಪೂಜೆ ಆತನಿಗೆ ಪೋನಾಗ ಅಂಚ ರುದ್ರಾಭಿಷೇಕ ಪೂರ ಮನ್ಪಾವೊಂದು ಬತ್ತ. ರುದ್ರಾಭಿಷೇಕ ಕುಂಕುಮಾರ್ಚನೆ ಪೂರ ಮನ್ಪಾಯ. ಅಂಚ ಸೊ ಇತ್ತೆ ಪೋದು ಬತ್ತದು ಪಾಯಸ ಪೂರ ತಿಂದ ಬಂಜಿ ಗಟ್ಟಿ ಆತದು. ಅಂಚ ಆರ್ಲ ಎಲ್ಲ ವನಸ್ ಪೂರ ಆದ್ ಬತ್ತೀನಿ. ಎಂಚ ಡ್ರೆಸ್? ಶೋಕ್ ತೋಜುಂಡೆ. ಸೊ ಅರ್ನಲ ಡ್ರೆಸ್ ಯಾನ್ ಚಾಯ್ಸ್ ಮಲ್ತನಿ. ಇಂಗ್ಲ ರಡ್ಡ್ ಜನತಲ ಮೀಶೋಡ್ ಯಾನ್ ಬುಕ್ ಮಲ್ತಿತ್ತೆ. ಅಂಚ ಅಂಚಿತ್ತೆ ಪೋದು ಬತ್ತ ತುಕ ನಾನು ಬಯ್ಯ ತಿಕ್ಕುವ ಬಯ್ಯಾಡ ಒಂಜಿ ವೇಳೆ ಪಾರ್ಟಿಗ್ ನೆಕ್ ಹೋಟೆಲ್ ಮಿನಿ ಪೋಂಡ ತೋಜ್ಪಾವೆಚ್ಚಿ ದಜ್ಜಿ ತೂವಡ ಆಂಡ ನಿಗಂಟಿಜ್ಜಿ ಇಜ್ಜಿಂಡ ಇಲ್ಲಡ್ ಚೂರು ಗಮ್ಮತ್ ಮನ್ಪುಗ ದಾದನ ಕೋಚಿಕಾರ್ ಮಿನಿ ಕನತುದು. ಸರಿ ಓಕೆ ತುಕ ಬೊಕ ತಿಕ್ಕುವ ನಿಕ್ಲೆ. ಬಿಲ್ಲಿ ನೈಟ್ ಡಿನ್ನರ್ಗೆ ಆನಿವರ್ಸರಿ ಲೆಕ್ಕದ ಗಮ್ಮತ್ ಮನ್ಪುಗ ಒಂಚೂರು ಇಲ್ಲಡ್ ಮಂತುಜಿ ಸತ್ಯ. ತುಕ ಹೋಟೆಲ್ ಮನ್ಪುಗ ಫಸ್ಟ್ ಟೈಮ್ ಇಲ್ಲ ಇರ್ಬೇಕು ಇಂಚಿ. ಅಂಚ ಎಂಕ್ಲೆ ಪಿದಾಡ್ ಕಲಿಗ್ಲೆ ಅಂತ ಕ್ಲಿಪ್. ಬೊಕ್ಕ 180 ರೂಪಾಯಿ. ಎಂಕ್ಲೆ ಪಿದಾಡಿಯ ಹೋಟೆಲ್ ಬರೋಡಾತ್ರಿ. ಸೊ ಇತ್ತೆ ಎಂಕ್ಲೆ ಪಿದಾಡ್ದಾಂಡ್. ಅಂಚ ಆರ್ಲ ಪಿದಾಡಿಯೆರ್. ಗಂಟೆ ಒರ್ಂಬ ಆತುಂಡು. ಪೋನಗನೆ ಲೇಟ್ ಆತುಂಡು ಎಂಕ್ಲು. ದೂರ ಹೋಗ್ನಿ ಬೇ. ಅಮ್ಮ ಬಿರುವ. ಬೊಬ್ಬೆಡು. ಸೊ ಇತ್ತೆ ಫೈನಲ್ ಎಂಕ್ ಸೊ ಇತ್ತೆ ಬತ್ತು ಬತ್ತು ರೀಚ್ ಆದಾಂಡ. ಎಂಕ್ಲೊಂದು ಮೂಲು ಬಿರುವಾಗ ಬೈ ಬಿರುವಾಗ ಬೈದ. ಅಂಚ ಎಡ್ಡೆ ಉಂಡು ಫುಡ್ ಪೂರ. ಬಿರಿಯಾನಿ ಪೂರ ಲಾಯ್ಕ್ ಉಂಡು. ಟಿಕ್ಕ ಪೂರ ಬನ್ನಿ. ಅಂಚ ಬೊಕ್ಕ ಎಂಕ್ಲು ಲಾಲಿಪಾಪ್ ಪೂರ ಆರ್ಡರ್ ಮಲ್ತ. ಅಂಚ ಬನ್ನಗ ಲೇಟ್ ಆಪುಂಡು. ಅಂಚ ಸೋಕು ಇತ್ತುಂಡು. ಐಟಮ್ ಪೂರ ಎಡ್ಡೆ ಇತ್ತುಂಡು. ಬಾರಿ ಲಾಯ್ಕ್ ಇತ್ತುಂಡು. ಎಂಕ್ಲ ಬಲ್ಲೆ ಬರ್ತದೆ ಸರ್ವ್ ಎಡ್ಡೆ ಉಂಡು. ಸೊ ಬಾರಿ ಲಾಯ್ಕ್ ಇತ್ತುಂಡು. ಎಂಕ್ಲ ಏನಿತ ಆನಿವರ್ಸರಿ ಲೆಕ್ಕ ಎಂಕ್ಲ ಒಂಜಿ ಎಲ್ಯ ಪಾರ್ಟಿ ಮಂತಿನಿ. ಅಂಚ ಸೊ ಗೈಸ್, ಸೊ ಎಂಕ್ಲು ಒಂದು 13 ವರ್ಷ ಫಸ್ಟ್ ಟೈಮ್ ಇಂಚ ಎಂಕ್ಲು ಹೋಟೆಲ್ಗೆ ಬತ್ತುದು ಮಲ್ತಿನಿ ಪಂಡ. ಇಜ್ಜಿಂಡ ಎಂಕ್ಲು ಇಲ್ಲಡೆ ಮಲ್ತೊಂದಿತ್ತ. ಹೋಟೆಲ್ಗೆ ಬರೊಂದಿಜ್ಜಾಂಡ್. ದಾಯೆ ಪಂಡ ಈ ಸರ್ತಿ ಒಂಜಿ ಹೋಟೆಲ್ ಮನ್ಪುಗ ಬಾಲೆ ಬಾರಿ ಒತ್ತಾಯ ಮಲ್ತೊಂದಿತ್ತೆ ಅಮ್ಮ. ನಮ ಈ ಸಲ ಒಂಜಿ ಹೋಟೆಲ್ಗೆ ಪೋಯಿನಿ. ಅಂಚ ಎಂಕ್ಲು ಹೋಟೆಲ್ಗೆ ಪೋದು ಬಿರಿಯಾನಿ, ಟಿಕ್ಕ ಬೊಕ್ಕ ಲಾಲಿಪಾಪ್ ಪೂರ ಆರ್ಡರ್ ಮಲ್ತ್ ತಿಂದ. ಎಡ್ಡೆ ಇತ್ತುಂಡು. ಶೋಕ್ ಇತ್ತುಂಡು. ಮಸ್ತ್ ಲಾಯ್ಕ್ ಇತ್ತುಂಡು. ಫುಡ್ಲ ಎಡ್ಡೆ. ನಮ್ ಎಂಕ್ಲು ಪಂಡಿಲಕನೆ ಫುಡ್ಲ ಮಲ್ದೆರ್. ಅಂಚನೆ ಗೈಸ್. ಪೈಂದಿ ನಮ್ಮ. ಉಂದು ಚಕ್ಕಡ. ಇಷ್ಟು ನಂಗೆ ಪಾಪ ಇಷ್ಟು ಇಷ್ಟು ನಂಗೆ. ಚಿರಾಗ್ ದಾದ ಕೊಡ್ಬೆ. ಒಂಜಿ ಲಾಲಿಪಾಪ್. ಹಾಂ ಬೇತೆ. ಬೇತೆ ಆಪುಜಿ ತಿನ್ನರೆ ಸತ್ಯ. ಮುಖ ಸೆಟ್ ನಾನು. ಮುಖ ಸೆಟ್. ಬಟಲ್ ಖಾಲಿ ಆತುಂಡು. ಚಿಕನ್ ಲಾಲಿಪಾಪ್ ಆರ್ಡರ್ ಮಲ್ತಿತ್ತು. ಅಂಚ ಅವುಲ ಬತ್ತನು. ಅವೆಲ್ಲ ಎಂಕ್ಲೆ ತೂನಗನೆ ಬಂಜಿ ಟೈಟ್ ಆತುಂಡು. ಬೊಚ್ಚಿಂದ ಆತುಂಡು. ಯಾ ಲಾಲಿಪಾಪ್ ಇಂಚ ನೀನು ಕಿತ್ತೆ. ಲೆಗ್ ಪೀಸ್. ಯಾಕಲ್ಲಿ ಇಂಚ ಉದ್ದದ ಲಾಲಿಪಾಪ್. ಎಂಕ್ಲೇಡ್ ಬರ ಎಂಕ್ಲೇಡ್ ಬರ. ಬಂದ ಅನ್ಪರ ಅದೇ. ಶೋಕ್. ಅಂಚ ಎಂಕ್ಲು ಚಿಕನ್ ಲಾಲಿಪಾಪ್ ಆರ್ಡರ್ ಮಲ್ತ ಅವುಲ ಬತ್ತನು. ಅಂಚ ಎಂಕ್ಲು ಅವೇ ಸಲ ಟೇಸ್ಟ್ ಬಾರಿ ಲಾಯ್ಕ್ ಇತ್ತುಂಡು. ಅಂಚ ಸೊ ಗೈಸ್, ನಿಕ್ಲೆಲ್ಲ ನಿಕ್ಲೆಗ್ಲ ಸರ್ವ್ ಬೋಡುಂದಾಂಡ ಇಡೆಗ್ ಬಲ್ಲೆ. ಎಡ್ಡೆ ಉಂಡು ಐಟಮ್ ಪೂರ. ಅಂಚ ಎಂಕ್ಲು ತಲ್ಪಿ ಪಿದಾಡಿ. ಎಂಕ್ಲ ಸುದಾರ್ 10 ಗಂಟೆ. ಎಂಕ್ಲ ವನಸ್ ಪೂರ ಆದ್ ಪಿದಾಡಿಯ. ರಾತ್ರೆದ night dinner anniversary celebration ಮುಗಿದು. ಆನಿವರ್ಸರಿ ಸೆಲೆಬ್ರೇಷನ್ ಇಡೆಗ್ ಮುಗಿನು. ಓಕೆ, ನಿಕ್ಲು ಇಲ್ಲಾಗ ಪೂರ ತಿಕ್ಕುವ. ಸೊ ಫೈನಲಿ ಎಂಕ್ಲು ಇಲ್ಲಾಗ ಬತ್ತ. ಗಮ್ಮತ್ ಮುಗಿಂಡು. ಗಮ್ಮತ್ ಆಂಡ್. ಗಂಟೆ 11 ಗಂಟೆ ಆಂಡ್. ಎಂಚೆತ್ತನು ಬೇ ಪಾರ್ಟಿ ಹಾಂ? ಲಾಲಿಪಾಪ್. ಸೂಪರ್ ಇತ್ತಂಡ. ಬಿರಿಯಾನಿ, ಶವರ್ಮ ಆತರ. ಆತ ಬಗ್ಗೆ ತಿಂದೆ. ಗಟ್ಟಿಯಾನ್ ಬಂಜಿ ಗಟ್ಟಿಯಾನ್. ಅಂಚ ಎಂಕ್ಲ ಇಂತ ಆನಿವರ್ಸರಿದ ವ್ಲಾಗ್ ಇಡೆಗೆ ನೆನ್ ಮಂತೊಂದುಲ್ಲೆ. ಸೊ ನಿಕ್ಲೆಗ್ ಇಷ್ಟ ಆಂಡ ಪ್ಲೀಸ್ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪುಲೆ. Okay, take care, bye.